ದಾನೆ ದೂರ ಪೋಂದುಲಾರ್ ದಾನ ಇಜ್ಜನ್ನ ಇಲ್ಲಡು ಒಂಜಿ ಬೀಡಿ ವೈಪು ಅಂದ ನಾಗ ಬೀಡಿ ಬೋತ್ತಾಯರು ಸೂತ ಬೆಟ್ಟಿಗೆ ಇಜ್ಜಾನ ಅಂಚ ಅಂಗಡಿ ಬೋದು ಕಣಕ್ಕಂದು ಬರ್ತಿದ. ಸರಿ ಓನ ಈರ್ದ ಅದೇ ಈತ್ ಬರ್ತಗ ಅಂಗಡಿ ಬಂದು ಪೂಜ ಓ ಅಂದತ ಅವ್ವಂದು ಇರ್ದೂರ ಯಾನ್ ನನ್ನ ಫ್ರೆಂಡ್ ನ ಮೇಂದಿತ್ತಂಡು ಅವ ಅದು ರಿಟರ್ನ್ ಪೋಪಿನಿ ಈತ್ ಪೊರ್ತುಗ ಅಲ್ಪ ಸ್ಮಶಾನದ ಅಲ್ಪ ಪೋನಾಗ ಜಾಗಿರ್ತೆ ಕುಲೆ ಕುಲ್ನ ಉಪ್ಪದ್ರುಂಡು ಬೇಗ ಪೋಲೆ ಬರ್ಪೆ. ಓಯ್ ಯಾದ ದೂರ ಪೋಪಿನಿ ಊರಿದಿಲ್ಲ ಭಯಂಕರ ಸೆಕೆ ಮಾರೆ ಅಂಚೆ ಪೇಂಟ್ ಮಾಡಿ ತಿರುಗಿದ ವರ್ಕ ಅಂದ್ವಿದಾಡ್ನಿ ಪೇಂಟಿಂಗ್ ಬೊಕ್ಕ ಪೋ ಬಲ ಕೊಲ್ಲು ಬಲ ಕೊಲ್ಲು ಛೇ ಮಿನ ದಾದೆ ಕಿರಿಕಿರಿ ಈಯಪ್ಪ ಸೈತೀನಿ ಯಾನ್ ಸೈತಿದ್ದೀನಿ ಕೊಂಜಿ ವಾರ ಎಂಚ ಸೈತೀನಿ ಎನ್ನ ಬಡಿದೆ ಮಿತ್ ಸಂಶಯಡೇ ಸೈತೀನಿ ಸಂಶಯನ ಅವೆಂಚ ಯಾನ್ ಎನ್ನ ಬಂಗಾರ ಲೆಕ್ಕ ದಿನ ಬಡಿದಿನ ಮಿತ್ ಸಂಶಯ ಮಂತೆ ಐಕದ್ ಯಾನೇ ಸುಸೈಡ್ ಮಂತುಂಡೆ ಅಂದ ದಾಯಿಗ್ ಒಂಜಿ ದಿನ ಬೈಯದಾನಿ ಯಾನ್ ಇಲ್ಲ ಪೋನಾಗ ಇದೇಡು ಒಂಜಿ ಆನನ ಚಪ್ಪಲಿತ್ತನಿ ಇಲ್ಲದುಲ್ಲ ಏರಾ ಒಂಜಿ ಆನ್ ಬೈದೇರೆಂದು ಕೋಪಡ್ ಬಡಿದು ಹೋದೆ ಹಾಕದು ಇಲ್ಲ ಫುಲ್ ನಾಡಿಯ ಕಿಚನ್ ಬಾತ್ರೂಮ್ ಒಂದು ಮಾತ ಕಡೆ ನಾಡಿಯ ಅಂಡ ಏರ್ಲ ಇಜ್ಜಾಂಡು ಅಲ್ಲಿ ಬೇಜಾರ್ ಮಂತ ನಾನು ಎನ್ನೊಟ್ಟು ಉಪ್ಪುಜಿ ಬಂದು ಸೀದಾ ಅಮ್ಮನಿಲ್ಲ ಪೋಯಲ್ ಯಾನೇನು ಬಂಗಾರ ಲೆಕ್ಕದನ್ನು ಬಡಿದು ಮಿತ್ತು ಸಂಶಯ ಮಂತೆ ಬಂದು ನಾನು ಆ ಜೀವಡುಪ್ಪನ ವೇಸ್ಟ್ ಬಂದು ಸೂಸೈಡ್ ಮಂತೆ ಈ ಬೇಜಾರ್ ಮಲ್ಪುಚ್ಚ ಆತಿನ ಆದು ಪೋಂಡು ಬಿಡ್ಲ ಅವಸಯ್ಯಾಡು ಈರೆಂಚ ಸೈತೀನಿ ಈ ಬಾತ್ರೂಮ್ ನಾಡಿಯ ಕಿಚನ್ ನಾಡಿಯ ಫ್ರಿಡ್ಜ್ ನಾಡಿಯನ ಐತುಲೆಯಾನಿತ್ತ ಏತಂತ ದಮ್ಮು ಕಟ್ಟದುಕೊಂಡು ಆ ಪೂಜೆ ಯಾವರ್ಸಿ ನೀ ಕೆನ್ನ ಬಡಿಯೋದಕ್ಕೆ ಬೇ ಇನ್ನ ನೀ ಕೆಳದ ಪೂಜೆ ಪೂಜೆ ಪುಡಿಯ ಪುಡಿಯ ಹೊರಸಾಯ್ತು ಏತಲೆ ಕೆರ್ಪೋಗು ಪುಡಿಯ ಪುಡಿಯ ಉಂತಲೆ ಎನ್ನ ಜಾಗ ನಿಕ್ಕಲ್ನ ದಾದ ಕಿರಿಕಿರಿ ಒಂಜಿ ನಿದ್ರೆ ಮನ್ಪರ್ಲ ಪೂಜೆ ಆ ಎನ್ನೆ ಮತ್ತೆ ಅವ ಆಯ್ಪೋಯಿನ ವಿಷಯ ಆತ ನಿಕ್ಕಲ್ ಪೋಲೆ ಜಪ್ಪಲೆ ಪೋಲೆ ಈಯಪ್ಪ ಸೈತೀನಿ ಕೋಡೆ ಮಧ್ಯಾಹ್ನ ಅಂದ ಎಂಚ ಸೈತೀನಿ ಯಾನ್ ಕುಡ್ಲ ಟು ಮೈಸೂರು ಬಸ್ ಡ್ರೈವರ್ ಆದಿತ್ತೆ ಕೋಡೆ ಮಧ್ಯಾಹ್ನ 5 ಜನ ಪ್ಯಾಸೆಂಜರ್ಲೆ ತಂದು ಮೈಸೂರು ಸ್ಪೀಡ್ ಪೋಂದಿತ್ತು ಅಪ್ಪಗ ನಡು ರೋಡ್ ವರೆಗೆ ಸರ್ತ ಉಂತೊಂದಿತ್ತು ಎಂಕ್ ದಾದ ಮಲ್ಪನೆಂದು ಗೊತ್ತಾಯ್ಜಿ ಎಂಕ್ ಬ್ರೇಕ್ ವಾಡ್ರಲ್ಲ ಹಾಕುಜಿ ಆಯ ಗುದ್ದೆರ್ಲ ಹಾಕುಜಿ ಯಾನ್ ಟೆನ್ಷನ್ ಅಪ್ಪಗ ಎನ್ನ ಬಸ್ದ ಓನರ್ಗೆ ಕಾಲ್ ಮಲ್ತೆ ಅಂದ ಅದನ್ನಿ ದಾದ ಬನ್ನೀರ್ 6 ಕೇಂಡೇರು ಬಸ್ ಏತ್ ಜನ ಉಲ್ಲೇರಂದು ಯಾನ್ ಪಂಡೆ 5 ಜನ ಉಲ್ಲೇರಂದು ಐಕಾರ್ ಪಂಡೇರು 5 ಜನತ ಜೀವ ಎಂಕ್ ಮುಖ್ಯ ಈ ಒರಿಯಗ ಹಾಕದು ಪೋನ್ ಅಂದ ಆರ್ ಗುದ್ದೆರೆ ಪಂಡೇರು ಆಂಡ ಎಂಕ್ ಮಸ್ತ್ ಬೇಜಾರಾಂಡ್ 5 ಜನದ ಜೀವತ್ತೆ ಐಕಾದೆ ಅಯ್ಯ ಒರಿ ಅತ್ತ ಗುದ್ದುಗ ಅಂದ್ ಡಿಸೈಡ್ ಮಲ್ತೆ ಗುದ್ದೆರೆಂದು ಪೋನಗ ಅಯ್ಯ ಸೀದಾ ಪೆಟ್ರೋಲ್ ಪಂಪುದು ಲೈಬಲ್ತೊಂದು ಪೋಯ್ ಅಬ್ಬಾ ಆಂಡ ಯಾನ್ ಬಿಡುವೆನಾ ಯಾನ್ಲ ಸೀದಾ ಏನು ಬೇರಿ ಪತ್ತೊಂದು ಪೆಟ್ರೋಲ್ ಪಂಪುದು ಲೈ ಪೋಯ್ ಅಂಚಂಡ ಒರಿಯಲ ಪೋಯಿ 5 ಜನ ಪ್ಯಾಸೆಂಜರ್ಲ ಪೋಯೇರು ಈ ಲಾಸ್ ಆಯ್ತಾ ಹಂಗೆ ಏರಿಯಂಬಿ
Yachi, yachi. రాదండియా ಕೆಟ್ಟ ಕಣ ಮಾರೆ. ಕೆಟ್ಟ ಕಣನ ಅಂದ್ಯ ಐಟ್ ನಿಕ್ಕಲ್ ಮಾತ ಸೈತಿತ್ತಾರೆ. ಸೈತಿತ್ತನ ಅಂದ್ಯ ಯಾನ್ ಸುರಿಕೆ ಬಂತಿಜ್ಜನ ಒಂದು ರೂಮ್ ಬುಡ್ಚಿಂದು ಎನ್ನ ಪಾತ್ರ ಕೇಂಡರ್ ನಿಕುಲು ಒಂದು ರೂಮ್ ಸರಿಜಿಂದು ಗೊತ್ತಿಜ್ಜ ನಿಕಲಿಗೆ ಅಂಚದಾಲ ಉಪ್ಪಂದ್ಯ ಈ ಮಣಿಪಂದ ಕುಲ್ಲು ಒಕ್ಕಡೆ ಪೋಡಿಗಟ್ಟವ್ರ್ಚಿ ಅಂದಂದು ನಿಕ್ ಬಾರಿ ಗೊತ್ತುಂಡು ಏ ಜನ ಪಂತಿರ್ ಗೊತ್ತುಂಡು ನಿಕ್ ಅಟ್ಲೆಗ್ ಮಾರ್ಲು ಈ ಮಂಟಂದು ಕುಲ್ಲಿಯಾ ನಿಕ್ಲು ಗಲಾಟೆ ಬಲ್ ಪೊಚ್ಚಿ ಮಾರೆ ಕುಲೆ ಉಂಡ ಇಜ್ಜಂತು ಯಾರೇನಡ ಒಂಜಿ ಐಡಿಯಾ ಉಂಡು. ದಾದ ಐಡಿಯಾ ಎಂಡೊಂಜಿ ಬುಕ್ ಉಂಡು ಐಟ್ ಇತ್ತಿಲಕ ಮಲ್ತುಂಡ ಕುಲೆ ಉಂಡ ಇಜ್ಜಂದು ಗೊತ್ತಾಪುಂಡು. ಅವು ಇತ್ತೆ ಓಲುಂಡು ಅವು ದಾದ ಒಂದುವೆ ಊಜಾ ಬೋರ್ಡ್ ನೆಟ್ಟಿತ ದಾದ ಮನ್ಪುನ್ ಅವು ಈ ಬುಕ್ಕುಡೆಂಚ ಬರುತ್ತಂಡ ಅಂಚನೆ ಮಲ್ಪೋಡು. ದಾದ ಒಂದು ನೋಡೋಣ. ಲೋಡಾತ್ ಊಜಾ ಬೋರ್ಡ್ ಪೂಜಾ ಬೋಡ ಈ ಜೋಕ್ಲು ಗೀಚಿ ಮಾಡ್ಲಕೊಂಡು ಈ ಬಲ ಕೊಲ್ಲು ಮಾರೆ. ಆಯೆ ಒಂಜಿ ಏಪ ತುಂಡಲ ನಿದ್ರೆ ಡುಪ್ಪೆ ಮಾರೆ ಅಲ್ಲಿ ಲಕ್ಕಲೆ ಮಾರೆ. ಇಂಚೆ ಸೌಂಡ್ ಮಾರೆ. ಓ ಲಕ್ಕಿಯ ದಾದಾಂಡು ಬಲ ಬಲ ಅಡೆ ಬಲ. ಏನ್ ಪನ್ಪಿನಿಕೇನ್ಲಿ ಒಂದು ಮಾತ ಬುಡ್ಚಿ ಈ ಮಣಿಪಂದ ಕುಲ್ಲಿಯ ಇಕ್ಕ ಪೋಡಿಗೆ ಅಪ್ಪನಂಡ ಪಿದೆ ಪೋದು ಕುಲ್ಲು ಇತ್ತೆ ದಾದ ಮಣ್ ಪೊಡಿ ಎಂದೇನು ಎಂಕ್ಲ ಗೊತ್ತುಜಿ ಬುಕ್ಕುತುದೆ ಗೊತ್ತಾಪುಂಡು. ತೂಲ ಬೇಗ ಫಸ್ಟ್ ಲೈಟ್ ಆಫ್ ಮಲ್ಪೊಡಿಯ. ಲೈಟ್ ಆಫ್ ಮಾತ ಬುಡ್ಚ ಪ್ಲೀಸ್ ಯಾ ಲೈಟ್ ಆಫ್ ಮಲ್ಪೆ ಯಾ ಮನ್ಪು ಬೋರ್ದು ಈ ಬೋದು ಮನ್ಪು ಏರಲ್ಲ ಆಫ್ ಮಲ್ತು ಬಲೆ ಮಾರೆ. ನನ್ನ ನೆಕ್ಸ್ಟ್ ದಾದ ಮಲ್ಪಡು ತೂಲ ಮಾತ ಆರಿಂಗುದುಲೆ ಬೆರಳ್ದಿ ಓಡು. ದಾದ ಎಂಕ್ಲುಪ್ಪನಿ ಐಂಜನ ಅಲ್ಪ ಬಿರಲ್ ಆಜುಂಡಿಯ ದೇ ಆಯ ರಡ್ಡು ಬಿರಲ್ ದೀತೆ ಯಾನ್ ಪೋಡ್ತದ ರಡ್ಡು ಬಿರಲ್ಲ ದೀಯೆ ఆయనొంచి పిదైకుల్లావియా ಇತ್ತೆ ನೆಕ್ಸ್ಟ್ ದಾದ ಮಲ್ಪಡ್ತೂಲ ಮಾತ ರಿಂಗುತುಲೆ ಬೆರಳ್ದಿದ್ದು ಕ್ವಶನ್ ಕೇನೋಡು. ಈಕೇನು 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 ಸರಿ ಯಾನೇಕೇನು ಇರು ಮುಡುಕುಲೆ ಉಂಡ ಇಜ್ಜ
ಬಾಕಿಲ್ದ ಸೌಂಡ್ ಆಂಡಿಯ ಸಾರಿಯಾ ಅವು ಬಾಕಿಲ್ದ ಸೌಂಡ್ ಹತ್ತು ಎನ್ನ ಸೌಂಡು ಎಂಚಿನ ನರಕ್ಕ ಮಾರ ಎಂಚಿನೇ ನಾಚಿಕೆ ಆಪಿಸೆ ಅವು ಪೋಡಿಗೆಡು ಪೋಯ್ನಿ ಶ್ಯಾವಿಯ ಉಂತ್ಯ ಇತ್ತೆ ಕ್ವಶನ್ ಯಾನ್ ಕೇನುವೆ ಇತ್ತೆ ಗೊತ್ತಾಪುಂಡು ಕುಲೆ ಈ ಆಣ ಪೊನ್ನ ಪೊಣ್ಣಾಣದ ಈ ಮದ್ಮೆ ಅಪ್ಪನ ಎಂಚಿನ ಕ್ವಶನ್ ಕುಲೆ ಬತ್ತುಂಡು ತೋಜೋಡು ನೀರು ಬರೊಂದುಂಡಿಯ ಕುಲ ಬತ್ತಿನತ್ತು ಒಡಿಗಿಡ ಎಗ್ ಬತ್ತಿನ್ ಎಬೇ ನರಕ್ಕ ಮಾರೆ ಹಣ್ಣೊಂಜಿ ಪಿದೈ ಪಾರ್ದು ಪಾಕಿಲ್ ಪಾಡು ಕರೆಕ್ಟ್ ಕ್ವಶನ್ ಕೇನ್ಲೆ ಮಾರ ಯಾನ್ ಕೇನುವೆ ಎಡ್ಡುಂಡು ಕುಲೆ ನಿನ್ನ ಏಜ್ ಎತ್ತಾಂಡು ಇನ್ನ ದಾದ ಬೇಲೆ ಜನದ ಮತ್ತೆ ಕುಸರ್ ಮಲ್ಪುಚ್ಚಿ ಮಾರ ಯಾನೆ ಕ್ವಶನ್ ಕೇನ್ವೆ ಇತ್ತೆ ಗೊತ್ತಾಪುನ್ ಕುಲೆ ಉಂಡ ಇಜ್ಜ ಬಂದ್ ಬೆರಳ್ದೀಲೆ ಓ ಕುಲೆ ಈ ಗುಡ್ ಸ್ಪಿರಿಟಾ ಬ್ಯಾಡ್ ಸ್ಪಿರಿಟಾ ಲವ್ವರ್ನ ಕಾಲಿಯ ಕಟ್ ಮಲ್ಪಿಯ ಉಂತು ಪಾತೆರ್ದು ಬರ್ಪೆ ಒಂದು ಮಾತ ನಡಪನ ವಯಸ್ಸೆ ಹತ್ಯ ಪರ್ಕಟ್ ರಟ್ಟುನು ಬತ್ತೊಂದು ಕುಲೆ ಬತ್ತುನಿಗೆ ಮೇರಿ ಮೇ ಅವಲಿ ಮಾರೆ ಇದು ಮಾತಾಡಲ ಕಲ್ಲದ್ರೆ ಕೊಲ್ದಿ ಎಬೆ ಒಂದು ಬಜಿ ಡಮ್ಮಿ ಪೀಸ್ ಲಕ್ ಮುಜಿ ಅಸ್ತಿ ದದೊಂದು ಆಯ್ ಪಾಡ್ ನಮ್ಮ ಸುರುಡ್ದು ಕರೆಕ್ಟ್ ಮಲ್ಪುಗ ಇತ್ತನ್ಲ ಗೊತ್ತಾಪುನು ಉಂಡ ಇಜ್ಜ ಬಂದ್ ಒಂದು ಮಾತ ಉಂದಾಲ ಯೂಸ್ ಪೊಕ್ಕಡು ಒಂದು ಅಕ್ಕಿಗೆ ಅಂಚ ಮಾತಾಯರ ಚಾನ್ಸ್ ಹೆಜ್ಜಿಯ ಏ ನೆಟ್ ಕ್ಯಾಂಡ್ಲ್ ಪೊತ್ತೇರು ಉಂಡಿಯಾ ಮೆಂಗಲಿ ಕೆರಂದೆ ಉಡುಪುಜೆ ಮಾರೆ ಈ ನಮನ್ ಪೊತ್ತಾವ ನಂದು ಬೋರ್ಡ್ ಕ್ಯಾಂಡಲ್ ಬೋರ್ಡು ದಾದನ ಸೌಂದರ್ಯ ಶುರುವಾಡಿ ಅವು ಪಡಿಯ ನೆಕ್ಸ್ಟ್ ದಾದ ಮಲ್ಪಡು ತೂಲೆ ಒಂದು ಇತ್ತೆ ಬೇರೆಲ್ದಿಲ್ಲ ಕ್ವಶನ್ ಕೇನ್ಗ ಇತ್ತೆ ಗೊತ್ತಾಪುನ್ ಕುಲೆ ಉಂಡ ಇಜ್ಜ ಬಂದ್ ಕುಲೆ ಈ ಉಲ್ಲನ ಇಜ್ಜನ ಉಂಡಿಯ ಕನ್ಫರ್ಮ್ ಕುಲೆ ಉಂಡು 10 ಜನ ಮುಲ್ಪದಾದ್ರೆ ಉಂಡು ಒಂದು ಅವಡು ನೆಕ್ಸ್ಟ್ ಒಂದು ಕ್ವಶನ್ ಕೇನ್ಗ ಕುಲೆ ಈ ಗುಡ್ ಸ್ಪಿರಿಟಾ ಬ್ಯಾಡ್ ಸ್ಪಿರಿಟಾ
ಗುಡ್ ಸ್ಪಿರಿಟ್. ಇತ್ತೆಲ್ಲ ಕನ್ಫರ್ಮ್ ಮಾಡದ ನಾನು ಉಂತಲೆ ಪ್ಲೀಸ್. ಲಾಸ್ಟ್ ಒಂಜಿ ಕ್ವಶನ್ ಆ ಒಂಜಿ ಕೇನು ಒಂಜಿ ಕ್ವಶನ್ ಕೇಂದು ಬಿಡ್ಕ ಪ್ಲೀಸ್. ಒಂಜಿ ಕ್ವಶನ್ ಆತೆ ಸರಿ, ಕೇನ್. ಬೊಕ್ಕ ಕನ್ಫರ್ಮ್ ಆಪಡು. ಬುರ್ಚಿ ಮಾರೆ ಮಾತ ಬಿರಲ್ ದೀಲೆ ಲಾಸ್ಟ್ ಕುಲೆ ಇತ್ತೆ ಈ ನಮ್ಮ ಕೈ ತಲುಲ್ಲನ ದೂರ ಉಲ್ಲನ. ಓಪನ್ ಮಲ್ಪಿಯಾ ಓಪನ್ ಮಲ್ಪಿಯಾ ನಮ್ಮ ಮಾತೆಲ್ಲ ಒಟ್ಟು ಬೋದು ಓಪನ್ ಮಲ್ಪುಗ. ಮಾರೆ ದಾದಂಡು ಜೀವ ಬಾಯಿ ಬತ್ತನು ಮಾರೆ. ನಿಮೇನ ಮಾರೆ ಪೂಡು ದಾಲ ಬಲ್ಲಿ ಮಾರೆ ದಾದಂಡ್ಯಾ ದಾಲಜ್ಜಿ ಬಲಮೂಲು ಕುಲ್ಲು ಉಂತ್ಯಾ ಯಾನ್ ಮೂತ್ರ ಅಲ್ತು ವರ್ಪೆ ಹಿಂಬೇವರಿ ಈ ಟೈಮ್ಲ ಮೂತ್ರ. ಲೇ ಮುಲ್ಪ ಏರ ಇತ್ತಿಲಕ್ಕ ಒಂದುಂಡ್ಯ ಎಂಕ್ಲ ಅವೇ ಫೀಲ್ ಆವೊಂದುಂಡು ಮಾರೆ. ಪಿರೇರಿಯಾ ದಾದಯ ಒಂಜಿ ಬಾಕಿಲ್ ದೆಪ್ಪರೆ ಈತ್ ಲೇಟಾ ದಾದಂಡ್ಯಾ